ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ಟೈಮ್ ರಾತ್ರಿದ 8 ಗಂಟೆ ಆವೊಂದುಂಡು ಅಂಚೆಂಕಲ್ ಶಾಪಿಂಗ್ ಪಿದಾಡ್ನಿ ಪಂಡ ಬರ್ಪಿನ ವಾರ ವರಮಹಾಲಕ್ಷ್ಮಿ ಪೂಜೆ ಉಂಡು ಐಕ್ ಬೋಡೈನ ಥಿಂಗ್ಸ್ ಪೂರ ಗೆತೊನ್ಗಂದು ಬೊಕ್ಕ ಡೆಕೋರೇಷನ್ಸ್ದೆಲ್ಲ ಪೂರ ಥಿಂಗ್ಸ್ ಬೋಡು ದಾಲ ಪ್ರಿಪರೇಷನ್ ಆತುಜಿ ನನಸುರು ಮನ್ಪೊಡು ಅಂಚ ಬೊಕ್ಕ ಇಂದು ಅವು ಮಾರ್ಕೆಟ್ ಮೂಲೆ ನಮನ ಇಲ್ಲದ ಒಂಜಿ 5 ಮಿನಿಟ್ಸ್ ಉಪ್ಪುನು ಪಂಡ ಮಾಲ್ ಒಂಜಿಲ್ಯ ಈ ಸಲ ಮಾತೆರೆಗ್ಲ ವರಮಹಾಲಕ್ಷ್ಮಿದ ಡೇಟ್ ಕನ್ಫ್ಯೂಸ್ ಕೆಲವೇರ 5th ಆಗಸ್ಟ್ಗೂ ಸೆಲೆಬ್ರೇಟ್ ಮಂತಂದುಲ್ಲೆರ್ ಕೆಲವೇರ 12th ಆಗಸ್ಟ್ಗೂ ಎಂಕ್ಲು ಮಾತ್ರ 12th ಮನ್ಪುನು ಪಂಡ 5th ಎಂಕ್ಲೆಗ್ ಆಪುಜೆರೆಗ್ಲ ಅಂಚ ಅಂಚ ಸಾಯಿ ಹಾಯ್ ಅಂಚನೆ ಇಂದು ಸಂಡೇದಾನಿ ಬೇಬಿ ನಿನಾದ್ನ ತೊಟ್ಟಿಲ್ ಪಾಡ್ನ ಫಂಕ್ಷನ್ ಇತ್ತಂಡ ಎಂಕ್ಲ್ ಪೋನಾಗ ಶಾಸ್ತ್ರ ಪೂರ ಆದಿತ್ತಂಡ ಪಂಡ ನಮ್ಮ ಪೋನಾಗನೆ 9:30 ಕರೀದುಂಡು ಅಂಚ ಒಂದು ಕಡಲದ ಗಟ್ಟದ ಮೋಟ ಪಲ್ಪುನಾಂಡ ಪುಲ್ಯನೇಟ ಒಂದು ಕಡಲದ ಗಟ್ಟದ ಮೋಟ ಕತೆನ ನಿನ್ನ ವ್ಯತಿನ ಕಾರ್ಮಿಕದ ಸಂಗತಿನ ನೋವುಂಟು ಕಂಪೂನ ಜನ ಮನಸ್ಸು ಆಸೆ ಬೆಂಬರದೊಟ್ಟು ನನಲಿಕೆದ ಪೊರ್ಲೋಯ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಮಂಡೇ ಎಂಕ್ಲೆಗ್ ರಜೆ ಮುಲ್ಪ ಅಂಚೆ ಎಂಕಲ್ ಮನಮ ಪೋಂದುಲ್ಲ ಪಂಡ ಅವು ಬಾರೆಂದ ಕ್ಯಾಪಿಟಲ್ ಟೆಂಪಲ್ ಪೂರ ಉಂಡಲ್ಪ ಅಂಚೆನೆ ಅಲ್ಪ ದೇವೇರ್ನ ಪೂಜೆಗೆ ಬೋಡಾಯಿನ ಥಿಂಗ್ಸ್ ಪೂರ ತಿಕ್ಕೊಂಡು ಎಂಕ್ಲೆಗೆಲ್ಲ ಅಂಚಿನ ವರಮಹಾಲಕ್ಷ್ಮಿ ಫ್ರೈಡೇಗೆ ಬೋಡು ಥಿಂಗ್ಸ್ ಪೂರ ಅಂಚ ಪೋಂದುಲ್ಲ ಅಂಚೆನೆ ಬೊಕ್ಕ ರಕ್ಷಾಬಂಧನ ಬತ್ತುಂಡು ಐತ ದುಂಬು ದಿನ ಅಂಚ ರಾಖಿ ಪೂರ ಗೆತೊಂಡ್ರಂಡು ಅಂಚ ಅವೆಲ್ನಾಗೆ ತೊಂದ್ರೆ ಪೋಂದುಲ್ಲ ಪ್ರತಿ ವರ್ಷ ರಕ್ಷಾಬಂಧನಕ್ಕೆ ರಾಖಿ ಎಂಕ್ಲು ಊರುಡ್ದು ಕನಪ ಅವನ ಏರ್ಲ ಬನ್ನಾಗ ಇಜ್ಜಿನ ನಮ್ಮ ಬನ್ನಾಗ ಈ ಸಲ ಫುಲ್ ಮರತು ಪೋತುಂಡು ದಾಯಪಣ ಮುಲ್ಪ ತೆಡ್ಡೆ ತಿಕ್ಕುಜಿ ತಿಕ್ಕಣಲ್ಲ ಮಸ್ತ್ ಎಕ್ಸ್ಪೆನ್ಸಿವ್ ಉಪ್ಪುಂಡು ಅಂಚ ತೂಕದಾದ ತಿಕ್ಕುನು ಒಂಬುಡ್ ನಡತೋನ್ ಪೋಂದುಲ್ಲ ಮಸ್ತ್ ಬೆಚ್ಚ ಉಂಡತ Okay. ಫುಲ್ ಚಂಡಿ ಚಂಡಿ
ಮಸ್ತ್ ವೆಚ್ಚ ಉಂಡು ಸೀಫು ಪೋಯ್ ಎಂಕಲ್ನ ಪೂಜೆದ ಥಿಂಗ್ಸ್ ಪೂರ ಶಾಪಿಂಗ್ ಆಂಡ್ ಮಸ್ತ್ ಬೆಚ್ಚ ಪೂರ ಕೆಂಪಾದ್ ಪೋಯ ಬೆಗರ್ದ ತುಂಬ ಆಯ್ಕೆ ಏನಾಗೈತೆ ಒನ್ನೆ ಏನೋ ಜ್ಯೂಸ್ ಎಂದು ಶುಗರ್ ಕೇನ್ ಜ್ಯೂಸ್ ಕರ್ಬು ಜ್ಯೂಸ್ ಎಡ್ಡೆ ಉಂಡು ಆಂಡ ಒಂತ ಏನ ಅಂಡಿರಾಗ ಏನ ಬಂದಿದ ಕರ್ಬು ಜ್ಯೂಸ್ ಹೆಂಗ್ ಓಕೆ ಉಂಟು ಅರೆಗ್ ಚೀಪೆ ಜಾಸ್ತಿ ಉಂಟು ಎಂಗ್ಲ ಮನ ಮಡ್ಡು ಶಾಪಿಂಗ್ ಪೂರ ಉಂಡು ದೇವೆರೆಗ್ ಪೂಜೆಗೆ ಬೋಡಿತ್ತಿನ ಥಿಂಗ್ಸ್ ಪೂರ ತೊಂದಾಂಡ ಅಂಚೆತ್ತೆ ಎಂಕ್ಲ ಸೀಫ್ ಮಾಲ್ ಪಿದಾಡ್ನಿ ಪಂಡ ರಕ್ಷಾಬಂಧನ ಗಿಫ್ಟ್ ಕೊರ್ರೆ ಪುಂಡ ತಾವು ಪೂರ ತೊಂಡ್ರೆ ಅಂಚ ಸಾಯಿ ಶೆಟ್ರಿನ ಇಲ್ಲಡ್ ಬಿಡ್ದು ಬೈತೆ ಇಚ್ಚಿಂದ ಆಯ್ನ ಲೆತೊಂದು ಬತ್ತುಂಡ ದಾಲ್ ದೆತೊಂಡ್ರೆ ಬಿಟ್ಪುಚೆ ಫುಲ್ ಅಂಚಿಂಚಿ ಬಲ್ಪುನೆಟ್ಟೆ ಆಯ್ನ ಪಿರವು ಟೈಮ್ ಪೋಪುಂಡು ಆಯ್ಕೆ ಆಯ್ನ ಇಲ್ಲ ಬಿಡ್ದು ಬೈದೆ ನೀನೆ ಪಿದೈ ಮಸ್ತ್ ಬೆಚ್ಚ ಉಂಡು 39 ಡಿಗ್ರಿ ಉಂಡು ಫುಲ್ ಒಂಜಿ ನಿಮಿಷ ಗಾಡಿಡ್ದು ಪಿದೈ ಜತ್ತಂಡ ಬೆಗರ್ ಜಪ್ಪುಂಡು ಅಂಚ ಉಂಡು ಅವಸ್ಥೆ ಈ ಮಂತ್ ಎಂಡ್ ಮುಟ್ಟ ಮಾತ್ರ ಅಂದದೆ ಬೊಕ್ಕ ವಿಂಟರ ಅಂಚ ಅಕ್ಟೋಬರಾ ಲಾಸ್ಟ್ ಇಯರ್ ಅವಳು ಹೆಚ್ಚ ಉಂಡದೆ ಏನ ಬೋಡ ಮ್ಯಾಂಗೋನಾ ಹಲೋ ಮ್ಯಾಂಗೋನಾ ಮ್ಯಾಂಗೋ ಎಂಕಲ್ ಸೀ ಫುಡ್ದು ಸಿಟಿ ಸೆಂಟರ್ ಪೋಂದುಲ್ಲ ಸೀ ಫುಡ್ ದಾಲ ಮೇರೆಗೆ ಇಷ್ಟ ಆಯ್ತು ಐಕ ಸಿಟಿ ಸೆಂಟರ್ ಇತ್ತ ಮೂಲು ಏನಾನು ಗೊತ್ತಚ್ಚಿ ತೂಕ ದಾದ ತಿಕ್ಕೋಣ ఒక ಫ್ರೋಝನ್ ಯೋಗರ್ಟ್ ಐಸ್ ಕ್ರೀಮ್ ಸೆಟ್ ಐತಲ್ಲ ಎಂಗಲ್ ಕಾಂಡ ಬೇಗ ಬತ್ತೀನಿ ಹತ್ರ ರಶ್ ಇಚ್ಚಿ ಭಯ ಮಿನಿ ಬೈದುಂಡ ರೋಡುಡೆ ಒಂದೊಂದು ಗಂಟೆ ಉಂಟು ಒಯ್ದು ಸಿಟಿ ಸೆಂಟರ್ ಶಾಪಿಂಗ್ ಮಾತಾಂಡ ನಾನು ಇಲ್ಲ ಪೋಪಿನಿ ಜೋರ್ ಬಡಲ ಅವನುಂಡು ಅಂಚ ಒಕ್ಕ ಪಿರ ಇಲ್ಲ ಪೋದು ಮನಸ್ ಮಂತದ ಪಿರ ಮಮ್ಮಿ ನಡೆ ಪಾರುಂಡು ಫುಲ್ ಬಿಸಿ ಡೇ ಒಕ್ಕ ಮೇರೆಗ್ ಪಿರ ಎನ್ಮರೆಗ್ ಮ್ಯಾಚ್ ಉಂಡು ಇಂದುವೆ ಆ್ಯಂಡ್ ಫುಲ್ ಲಾಸ್ಟ್ ವೀಕ್ ಫುಲ್ ರಾತ್ರಿ ಇಡೀ ಮ್ಯಾಚ್ ಕೋಡೆಲ್ಲ ಮ್ಯಾಚ್ಗೆ ಹೋಗ್ಬಿಟ್ಟು ಬಂತು ಜಯಿಸಿರು ಫುಲ್ ಬಂಗುಡೆ ಮೀನು ಫ್ರೆಶ್ ಇತ್ತಿಲ್ಲ ಫುಲ್ ಇರ್ತದೆ ಎಂಕಲ್ ಶಾಪಿಂಗ್ ಮಾತ ಅದು ಇಲ್ಲಗ್ ಪೋದು ವನಸ್ ಮಲ್ತದ ಅಂಚನೆ ಸಾಯನ್ ಪಿಕ್ ಮಲ್ತೊಂದು ಎಂಕಲ್ ಇತ್ತೆ ಅಮ್ಮಗ್ ತಿಕ್ಕೆರೆ ಪೋಂದುಲ್ಲ ಅಂಚನೆ ಅಮ್ಮ ಉಪ್ಪುನ ಏರಿಯಾದಲ್ಪ ಬೀಚ್ ಪೂರ ಮಸ್ತ್ ಲಾಯ್ಕೊಂಡು ಅಂಚೆ ಎಂಕಲ್ನ ಬೀಚಿಡ್ ಗೊಬ್ಬುನ ಪ್ಲ್ಯಾನ್ ಲಾಂಡ್
ನಮಸ್ಕಾರ ಮಾತಾಡಿಗ್ಲ ಎಂಚೊಲ್ಲರ್ ಮಾತ ಇನಿ ಟ್ಯೂಸ್ಡೇ ಇಂಕ್ಲೆಗ್ ಕೋಡಲೇನಿಲ್ಲ ರಜೆ ಇತ್ತಂಡ ಆಂಡ ರಡ್ಡದಿಂತ ರಜೆ ಎಂಚ ಪೋಣುಂದೆ ಗೊತ್ತಾಯ್ಜೆ ಅಂಚ ಇಂಕ್ಲಿತ್ತ ದೇವಸ್ಥಾನ ಪಿದಾಡ್ನಿ ಮೂಲೊಂಜಿ ಬ್ರಾಮ್ಕೊ ಒಂದು ಟೆಂಪಲ್ ಉಂಡು ದೇವಿನ ದೇವಸ್ಥಾನ ಅಂಚ ಅಡೆ ಪಿದಾಡ್ನಿ ಆಂಡ್ ಟೈಮ್ ಏಳಾಂಡ್ ಲೇಟ್ ಆಂಡ್ ಪಂಡ ಇಲ್ಲಡ್ಲ ಪೂಜೆ ಮನ್ಪದಿತ್ತಂಡ ಅಂಚ ಪೂಜೆ ಅದು ಪಿದಾಡ್ನಾಗ ಲೇಟ್ ಆಂಡ್ ಅಂಚ Twinkle. ಏರೆಗ ಹಾಯ್ ಬನ್ನಿ ಅಂಕಲ್ ದೇವಸ್ಥಾನ ರೀಚ್ ಆಯ ಉಲಾಯ್ ಬತ್ತ ಏರಿಂದ ಏನ ಪುದರ್ದದೆ ಬಾರಿ ಬಂಗಾಡು ಒಂದು ಲಕ್ಕಿನಿ ಕಿರ್ತು ಕುಲ್ಲೋಡು ದಿನೋಲ್ಲ ಇಲ್ಲಾಡು ಜೈ ಮಾತಾ